ದಾನೆ ದೂರ ಇಂಬೆಗೆ ಉಚ್ಚು ತುಚ್ಚಿದುಂಡು ಅರ್ಜೆಂಟ್ ಹಾಸ್ಪಿಟಲ್ ತೊಂದುಲ್ಲೆ ಈರ್ ದೂರ ಯಾನ್ ವುಮೆನ್ಸ್ ಕಾಲೇಜ್ ಬುಡ್ರಾಂಡ್ ಅಡಗ್ ಹೋಗ್ಬನಿ ಇವ್ರು ಅಂದ್ರೆ ಅದರೋಡು ಏನಾರ ಮಕ್ಳಿಗೆ ಭಯ ಡಾಟಾ ಬೇರೆ ಕೇಳು ದನಿ ಎಲ್ಲ ಒಂಜಿ ದಿನ ರಜೆ ಬೋಡು ರಜೆ ರಜೆದ ಅಲಜ್ಜಿ ಪೋದು ಚಾಕನಲೆಗೆ ಹೌದನಿ ದನಿ ಚಾ ಓಯ್ ಇಡೆ ಬಲ ದಾದ ದನಿ ಸರಿ ಎಲ್ಲೇ ರಜೆ ತೆತ್ತೋನು ಎಲ್ಲೊಂಜಿ ಬರೋಡು ಆವ್ ಸರಿ ಇತ್ತೆ ಬೇಲೆ ಅನ್ಕು ಬೋ ಆವ್ ಆವ್ ಏ ಅವು ಹೊಡಿದೆ ತೋಪುನಿ ಯಾನ್ ಬೇತೆ ಚಾ ಕನಪ ಕೊರ್ಚೆ ಉಪ್ಪಣ ಮಲ್ಲೆಜ್ಜಿ ಕೊರ್ಚಿ ಯಾನ್ ಬೇತೆ ಕನಪ ದಾನೆ ಐಕ್ ದಾದತ್ತಂದು ಇಂದಕ್ಕೆ ಯಾನ್ ಎಲಿಪಸನ ಪಾರ್ಥ ಅಣ್ಣ ಮುಚ್ಚಾಗೋರ್ಲೆ ಹಾಂ ಚಾಚ ಎಂಕ್ ಪೇಪರ್ ಕಪ್ಪಡು ಬರ್ಚಿ ನಾನೆ ಐಟ್ ಕ್ಯಾನ್ಸರ್ ಬರ್ಪುಂಡು ಆತಲ ಬುದ್ಧಿಜ್ಜ ಬಿಡವ ಒಂಜಿ ಕಪ್ ಹುಡುಗರಲೆ ಇಂದ ಕುಂತು ಹೌದದ ಅವು ಕೂಲಿಪ್ಪು ಅವು ಕೂಲಿಪ್ಪು ಹಲೋ ಆಚಿ ಎಂಕ್ ಮುಲ್ಪ ಹಾಕೊಂದುಲ್ಲೇರಿಯಾ ಅಂದ ಎಂಕ್ಲು ಇತ್ತೆ ಬರ್ಪ ಬಲ ಪೋಯ್ ಅಲ್ಪ ತೌಸಿಪ್ಪು ಹಾಕೊಂದುಲ್ಲೇರಿಗೆ ಹಲೋ ಅಲ್ಪ ಏತ್ ಜನ ಉಲ್ಲೇರು ಮುಲ್ಪ 10-11 ಜನ ಉಲ್ಲೇರು ಕಂಡ್ರೆ ಗುಟ್ಟಿ ನಮ್ಮನ್ನು ಕೆರ್ರೆ ತೂಪೆ ಸಯ್ಯ ಇಡೆ ಬಲ ದಾನೆ ನೀ ಬೇಲೆ ಬೈಜ ಯಾನ್ ಹಾಸ್ಪಿಟಲ್ ಪೋದಿತ್ತೆ ದಾನೆ ಅವು ಎನ್ನ ಅಕ್ಕನ ಬಾಲೆಗೆ ಪಾತೆರೆಲ್ಲ ಆಪುಜಿ ನಡಪೆರಲ್ಲ ಆಪುಜಿ ಅಂದ ಹೌದಾನೆ ಅವು ಅಕ್ಕ ಕೋಡೆ ಪೆದ್ದಿನಿ ಅಂಚ ದಾದೆ ಒಡೆಗ್ಯಾ ಪಂಜಿ ಸರಿ ಇಜ್ಜಿ ಅರ್ಜೆಂಟ್ ಉಚ್ಚರೆ ಪೋಂದುಲ್ಲ ಸರಿ ಪೋ ಏ ಇದೂರ ನಮ್ಮ ಸುಜಿನ ಮದ್ನೆ ಪೋಂದುಲ್ಲ ಭಾರಿ ಶೋಕದ ಮಟನ್ ಬಿರಿಯಾನಿಗೆ ಮಾರೆ ಅಂದ ಗಂಟೆ ಒಂಜಾಂಡ್ ಖಾಲಿ ಆದಪ್ಪ ಅರ್ಜೆಂಟ್ ಉಡ್ಚರೆ ಬರ್ಪುಂಡು ಪಂಡ ಅವು ಬೇಕು ಒಟ್ಟು ಉಡ್ಚೊಲಿ ಅರ್ಜೆಂಟ್ ಇಜ್ಜಿ ಇವ್ರು ಅಂದ್ರೆ ಅದರೋಡು ಏನಾರ ಮಕ್ಳಿಗೆ ಭಯ ಡಾಟಾ ಬೇರೆ ಕೇಳು ಯಾಚಿ ಪಾನಿಪುರಿ ತಿನ್ಕನ ದಾದಾ ಪಾನಿಪುರಿ ನಿಕ್ಕ ತರಸಮ ಉಂಡ ಏರಾಂಡಲ ಪಾನಿಪುರಿ ತಿನ್ಪೆರ ನಿಕ್ಕ ಆತಲ ಬುದ್ಧಿಜ್ಜ ಅವು ಗಲೀಜಿ ಮಾರ್ರೆ ಆ ಕಿರ್ಬೊಂದು ಮಾತ ಗಲೀಜಿ ನೀಡು ಮನ್ಪುನಿ ಅವು ಮಾತ ತಿಂಡ್ರೆ ಬಲ್ಲಿ ನಿಕ್ಕ ಆತಲ ಬುದ್ಧಿಜ್ಜ ಆ ರೋಡ್ ಸೈಡ್ ಧೂಳ್ ಡುಂತದ ಮಾತಾಡ ಸರಿ ಅಂಚಾನ ಪೋಯ್ ಬಲ ಯಾಚೆ ಬೇಗ ಬಲ ಅಲ್ಪ ಹಾಕೊಂದುಲ್ಲೇರು ಇಜ್ಜಿಯ ಯಾನ್ ಬರ್ಪುಜಿ ತಾನೆ ಪೆಟ್ಟು ಲಡಾಯಿಗೆ ಮಾತ ಪೋಯರೆ ಬಲ್ಲಿಂದ ಪೊಪ್ಪ ಬಂತೇರು ಅಲ್ಪ ಹಾಕುನಿಯ ನಿನ್ನ ಪೊಪ್ಪಗ್